తెర్పునగ విధిత బిరెలెడి నలిపు గుంబెలు బదకె దంకద పర్దె తెర్పునగ విధిత బిరెలెడి నలిపు గుంబెలు వృత్త సంబంధుడు సారజనకులు ఒరును పగపు వెరి యానయను నంపి స్వార్థ పుట్టది పరమాత్మే గుప్పున ನಮ್ಮ ಟಿವಿದ ಮೋಕ್ಯದ ಪ್ರೇಕ್ಷಕರಿಗೆ ಪಂಡ ಅಂದೆ ಈ ಕಾರ್ಯಕ್ರಮ ತೋಂದು ಪುನಂಚಿನ ನಿಕ್ಲೆಗೆ ಮಾತ್ರೆಗ್ಲ ನಿಕಲ ಮೋಕ್ಯದ ಜಾದೂಗಾರೆ ಕುದ್ರೋಳಿ ಗಣೇಶ್ ಮಲ್ಪುನಂಚಿನ ಮೋಕ್ಯದ ನಮಸ್ಕಾರ ಮಾತರೆಗ್ಲ ನಮಸ್ಕಾರ ಬಂದುಲೆ ವೇದಿಕೆದ ಮಿತ್ತ ನಟನೆ ಮಲ್ಪುನಂಚಿನ ಕಲಾವಿದೆ ಬಕ್ಕ ತೀರ್ಥಡು ಕುಲ್ಲುದು ಆಯನ ಚಾತುರ್ಪುನು ತೂಪಿನಂಚಿನ ಪ್ರೇಕ್ಷಕರನ ನಡುಟು ಒಂದು ವಿಶೇಷವಾಯಿನಂಚಿನ ಸಂಬಂಧ ಉಂಟು. ಈ ಸಂಬಂಧ ಇತ್ತಿನಿಟ್ಟು ಕಲೆ ಬುಳೆದ ಬೈದನು ಎಂಕು ಗೊತ್ತಿತ್ತಿಲ್ಲ ಕನೆ ಸುರೂಕು ನಾಟಕ ಓಲು ಶುರುವಾದಪ್ಪು ಓಂಜಿ ಇಲ್ಲದ ಜಾಲುಡು ಶುರುವಾದಪ್ಪು ಆಂಡ ಇನಿ ಜಾಲುಡು ಶುರುವಾಯಿನಂಚಿನ ನಾಟಕ ಅಂತರ್ಜಾಲ ಪಂಪಿನಂಚಿನ ಈ ಟೆಕ್ನಾಲಜಿಡು ಇಡೀ ಜಗತ್ತಿಗೆ ತೋಜುದು ಬರೋದುಂಡು ನೆತ್ತ ಅರ್ಥದಾದ ಪಂಡ ಈತನಟ ವೇದಿಕೆಡು ಉಪ್ಪುನಂಚಿನ ಕಲಾವಿದನ ಆ ಒಂಜಿ ಸಂಬಂಧ ಎಜಿನ ಆ ಒಂಜಿ ಸಂಪರ್ಕ ಎದುರುಡು ಕುಲ್ದು ತೂಪಿನಂಚಿನ ಪ್ರೇಕ್ಷಕರಿಗೆ ಮಾತ್ರ ಐತನು ಅಂಡ ಇನಿ ನಿಕ್ಕಲು ತೋಂದಿತ್ತಿನಂಚಿನ ನಮ್ಮ ಟಿವಿದ ಮುಖಾಂತರ ನಮ್ಮ ಟಿವಿದ ಸೋಷಿಯಲ್ ಮೀಡಿಯಾದ ಮುಖಾಂತರ ಯೂಟ್ಯೂಬ್ದ ಮುಖಾಂತರ ಇಡೀ ಜಗತ್ತುಡು ಉಪ್ಪುನಂಚಿನ ಕಲಾವಿದನ ಅಭಿಮಾನಿಲೇನ ಕಲಾವಿದನ ಪ್ರೇಕ್ಷಕನ ಸಂಬಂಧ ಬುಳೆದು ಬೈದನು ಈ ರೀತಿ ಜಾಲಡಿತ್ತಿನಂಚಿನ ನಾಟಕನು ಅಂತರ್ಜಾಲದ ಮುಖಾಂತರ ಇಡೀ ಲೋಕೊರ್ಮಗೆ ಕೊರ್ನಂಚಿನ ಪ್ರಯತ್ನ ಮಲ್ತೊಂದು ಉಪ್ಪುನಂಚಿನ ನಮ್ಮ ಟಿವಿದ ಹೊಸ ಕಾರ್ಯಕ್ರಮ ಒಂದು ಪ್ರತಿಭೆಲೆಗೆ ಅವಕಾಶ ಕೊರ್ಪಿನಂಚಿನ ಕಾರ್ಯಕ್ರಮ ಒಂದು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಬಲ ಕೊಡ್ತಿನಕ್ಲು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಬಂದುಲೆ ನಮ್ಮ ಮನಸ್ಸನ್ನು ಅರ್ಲಾವನಂಚಿನ ಬೇಲೆ ಮಲ್ಪನು ಕಲಾವಿದರು ಒಂಜಿ ನಾಟಕ ಪ್ರದರ್ಶನ ಮಲ್ಪನಾಗ ಐಟ್ ಕೇವಲ ರಂಜನ ಮಾತ್ರ ತೂಪಿನತ್ತು ಆ ನಾಟಕನು ತೂನಗ ನಮ್ಮ ಸುತ್ತಮುತ್ತ ಆಪಿನಂಚಿನ ನಮ್ಮ ಇಲ್ಲಡೆ ಆಪಿನಂಚಿನ ನಮ್ಮ ಸಮಾಜೋಡ ಆಪಿನಂಚಿನ ಎತೋ ಎಡ್ಡ ವಿಚಾರಲು ಹಾಳು ವಿಚಾರಲು ಸೇರ್ದಿನಂಚಿನ ತೂಪಿನಂಚಿನ ಪ್ರೇಕ್ಷಕನ ಮನಸ್ಸಿಗೆ ಮುಟ್ಟುಂಡು ಒಂಜಿ ಕಲಾವಿದನ ಬಗ್ಗೆ ಅಭಿಮಾನ ಪುಟ್ಟನು ಪ್ರೇಕ್ಷಕರಿಗೆ ದಾಯಿಗೆ ಪಂಡ ಆಯನ ಮಕ್ಕ ಮುಟ್ಟ ಆಪೆ ಮುಟ್ಟ ಎಂಚಾಪೆ ಪಲ್ಲೆ ಮಸ್ತ್ ಮುಟ್ಟ ಇತ್ತಿನಕಲ ದಾದನ್ಲ ಎಡ್ಡ ವಿಚಾರ ಪಂಡ ಅವು ನಮ್ಮ ಮನಸ್ಸಿಗೆ ನಾಟನು ಅಂಚನೆ ಒಂಜಿ ನಿರ್ದೇಶಕ್ಕೆ ಅಂಚನೆ ಕಲಾವಿದರು ಒಂಜಿ ನಮಕ್ ಮುಟ್ಟುನಂಚಿನ ವಿಷಯನು ನಟದ ಮೂಲಕ ಕೊರ್ನಗ ಅಕಲು ನಮ್ಮಕ್ಕಲು ಪನ್ಪಿನಂಚಿನ ಅಭಿಪ್ರಾಯ ಪುಟ್ಟನು ಬಹುಶಃ ಐಕ್ ಬೋಡಾದೆ ಇನ್ನು ಇಡೀ ಜಗತ್ತಿಗೆ ಆಕ್ಟರ್ ನಕ್ಲೆಗ್ ಡೈರೆಕ್ಟರ್ ನಕ್ಲೆಗ್ ಉಪ್ಪುನಂಚಿನ ಅಭಿಮಾನಿನು ಲಕ್ಷಗಟ್ಲೆ ಸಂಖ್ಯೆ ಉಪ್ಪುನು ಅಂಚನೆ ತುಳುನಾಡು ಉಪ್ಪುನಂಚಿನ ತುಳುವೆರೆಗ್ ಕಲಾಭಿಮಾನಿ ನಕ್ಲೆಗ್ ಮೋಕೆಡ್ ತೆಲ್ಪಾದು ಬುಲ್ಪಾದು ಸಂದೇಶನು ಕೊರ್ದು ನಮ್ಮ ಮಾತೆಲ್ಲ ಮನಸ್ಸನ್ನು ಗೆಂದದು ಮುಟ್ಟ ಬೈದಿರಂಚಿನ ರಡ್ಡು ಜನ ಮಾಮಲ್ಲ ಸಾಧಕಿಯರು ನಮ್ಮೊಟ್ಟಿಗಿಲ್ಲರು ಅಕಲ್ನ ಎದುರುಡು ಮೂಲ ಬರ್ಪಿನಿಂಚಿನ ಕಲಾ ತಂಡದ ಅಕಲ ಪ್ರದರ್ಶನನು ಕೊರ್ಪೇರು ಅಕಲ್ನ ಪ್ರದರ್ಶನನು ತೂದು ಅಕಲ ತೀರ್ಪುನು ಕೊರ್ಪೇರು ಅಂಚಿನ ಒಂಜಿ ವಿಶೇಷವಾಯಿನಂಚಿನ ಸೌಭಾಗ್ಯ ಈ ವೇದಿಕೆದ ಮಿತ್ತ ಬೈದಿನಂಚಿನ ಕಲಾವಿದರಿಗೆ ತೆಗೆದರು ಆ ಸೌಭಾಗ್ಯ ಈ ಕಾರ್ಯಕ್ರಮಕ್ಕೆ ತೆಗೆದನು ಆ ರಡ್ಡು ಜನ ಮಾಮಲ್ಲ ಸಾಧಕಿಯರು ನಮ್ಮ ಎದುರುಡು ಕುಲ್ದೇರು ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ ಅಂಚನೆ ಕಲಾ ಸಂಗಮದ ಶ್ರೀ ವಿಜಯಕುಮಾರ್ ಕುಡಿಯಾಲ್ ಬೈಲ್ ರಡ್ಡು ಜನ ಮಾನಾದಿಗೆದ ಕಲಾವಿದರಿಗೆ ಈ ಕಾರ್ಯಕ್ರಮಕ್ಕೂ ಮೋಕ್ಯದ ಸ್ವಾಗತ ಇರುವೆರೆಗ್ಲ ಸುಸ್ವಾಗತ ಬಂದುಲೆ ಈ ಸೃಷ್ಟಿದ ಪವಿತ್ರವಾಯಿನಂಚಿನ ಸಂಬಂಧ ಅಪ್ಪೆ ಬಕ್ಕ ಜೋಕ್ಲೆನ ಅಮ್ಮ ಅಪ್ಪೆ ಪನ್ಪಿನಂಚಿನ ಆ ಒಂಜಿ ಶಬ್ದಡುಪ್ಪುನಂಚಿನ ಅಕ್ಷರ ರಡ್ಡೆ ಆಂಡ ಈ ಅಪ್ಪೆನ ಈ ಅಮ್ಮನ ಶಬ್ದದ ಪರಿಪೂರ್ಣತೆನು 7 ಲಕ್ಷ ಶಬ್ದೊಡ್ಲ ಪಂಡ್ರ ಸಾಧ್ಯನೇ ಅಪ್ಪೆ ಜೋಕ್ಲೆನ ಈ ವಿಶೇಷವಾಯಿನಂಚಿನ ವಿಶಿಷ್ಟವಾಯಿನಂಚಿನ ಸಂಬಂಧದ ಒಂಜಿ ಪೀಠಿಕೆನ ದೀವಂದು ಇತ್ತನಿಕಲ ಎದುರುಡು ಭತ್ತದ ಪ್ರದರ್ಶನ ಕೊಲ್ಪಿನಂಚಿನ ಕಲಾವಿದರು ಬರಂದುಲೆರು ಆಕ್ಲೇನು ಎದುಕೊನಗ ವಿಧಾತ್ರಿ ಕಲಾವಿದರು ಕೈಕಂಬ
ಮೆನಿ ಹ್ಯಾಪಿಟೆನ್ಸ್ ಆಫ್ ದ ಡೇ ರಂಜು. ಥ್ಯಾಂಕ್ ಯು ಪ್ರವೀಣ. God bless ಥ್ಯಾಂಕ್ ಯು ಸೋ ಮಚ್. ಅದೇ ಪ್ರವೀಣ, ಈ ವರ್ಷದಲ್ಲಿ ಎನ್ನ ಬರ್ತ್ಡೇ ಬಂಜಿ ವಿಶ್ ಮಲ್ಪ ಮಿಸ್ ಮಲ್ಪ ಜದ ನಾ ಕುಚುಕನ ಬರ್ಡೇ ವಿಶ್ ಮಾಡ್ತಿದ್ದೆ ಆಪಣ ಮಾರೆ ಬಕ ಅಮ್ಮನ್ ಚೆಲ್ಲರು ಅಮ್ಮನದಾಯಲ ಧೈರ್ಯ ಅಜ್ಜಿ. ಅದಂಪ ಈ ವಿಷಯ ಪಪ್ಪಡೆ ಇಂಚ ಪನ್ಪಿನಿಂದ ಗೊತ್ತಾಪುಜಿ ಮಾರೆ. ಇದನ್ನ ಪಪ್ಪಡ ವಿಷಯ ಬಂತಿದ್ದೇನ ಇಚ್ಛೆ ಓಕೆ ಮಿಸ್ಸಸ್ ಅಲ್ಲಿಗೆ ಡೆಲಿವರಿ ಡೇಟ್ ಕೊಡ್ತೀರಿ. ಅಲ್ಲೇನು ಅಲ್ಲ ಊರು ಕಡಪುರ ಆಪು ಜಾತ ಅಂಚ ಪೋಡಿಗೆ ಆಪುಂಡು ಅಂಚ ಮೂಲೆ ಕುಲ್ಲ ಅದೇ ದಾದ ಮಲ್ಪುಂಡೆ ಗೊತ್ತಾಪುಜಿ ಮಾರೆ. ಅದ್ಯಾ ನೀನು ಪಪ್ಪಡ ವಿಷಯ ಬಂದು ಎಡ್ಡತ್ತ ಮಾರೆ. ಪ್ರವೀಣ ಏನು ಪಪ್ಪಡ ವಿಷಯ ಪಂಡ್ರೆ ಮಸ್ತ್ ಟ್ರೈ ಅಂತೆ. ಏನಾರು ದಾವಂದಿಚ್ಚಿಯ ಏನಾರು ದಾವಂದಿಚ್ಚಿ ದಾದ ಮಲ್ಪುಂಡೆ ಗೊತ್ತಾಪುಜಿ ರಂಜು ಟೆನ್ಷನ್ ಅನ್ಪಚ್ಚ ಬೈಗೆ ಡ್ಯೂಟಿ ಬನ್ನ ಸಿದಿ ನಿಲ್ಲೆಡೆಗೆ ಬರ್ಪೆ ಇನ್ನು ಪಪ್ಪಡೆ ಅಂಪಾತೀರ ಇದನ್ನು ಮಾಡಿ ಚಂದ ಪಚ್ಚ ಓಕೆ ಟೆನ್ಷನ್ ಬರ್ಪೆ ಡ್ಯೂಟಿ ಲೈಟ್. ಹಾಂ ಅಂಕಲ್ ಪ್ರವೀಣ ಹಾಂ ಈ ಬರ್ಪುಣು ಪೋಪುಡೇನ ಡ್ಯೂಟಿ ಲೈಟ್ ಅಣ್ಣ ಅಂಕಲ್ ನಾ ಗ್ಯಾನ್ ಕಾಣಪ್ಪೆ ಈ ಚಾಪರ್ ಬರ್ಚಂಗ್ ಚಾಯ್ ಕೊಲೆ ಅಂತ ಬರ್ದು ಉಲ್ಲ ಉಂಡು ಬೇ ಪರ್ದು ಜಸ್ಟ್ ಬರ್ದು ಬರ್ತೀನಿ ಅಂಕಲ್ ಆಯ್ತು ಬೈಯ ಬರ್ಪ ಎರಡೊಂದು ಮಾತಾಡೋಣ ಹಾ ಬಾ ಓಕೆ ಜಾಗ್ರತೆ ಬೇ ಹೌದು ರಂಜು ಅಮ್ಮ ಇಂಚಲ್ಲ ಮೇ ಹಾಂ ಅಮ್ಮ ಹುಷಾರಿಲ್ಲ ಪಾಪ. ದಾಲ ಬಂಜಿಗೆ ತಿನ್ಪಲಾಲು ಹಾಂ ಡಾಕ್ಟರ್ ತಿಕ್ಕೇರ ನಿಕ್ ದಾದ ಬಂಡೇರು ಹಾಂ ಡಾಕ್ಟರ್ ತಿಕ್ಕೇರು ಪಾಪ. ಬೇಗ ಹುಷಾರಾಪೇರು ಬಂಡೇರು. ರಂಜು ಈತೆ ವನಸ್ಪತೊಂದು ಆಸ್ಪತ್ರೆ ಪೋಪಾತ ಏನಲ್ಲ ಒಟ್ಟಿಗೆ ಆಸ್ಪತ್ರೆಯಲ್ಲೇ ತಂದು ಪೋಮೆ ರಂಜು ಅಲ್ಲಿನ ಹೊರ ಏನು ತೂಯಂಡೆಂಕ್ ಮನಸ್ಸಿಗೆ ನೆಮ್ಮದಿ ಅವಮ್ಮೆ ಹೊರಲ್ಲೇ ತಂದು ಪೋ ಪಾಪ ಇತ್ತೆರಿಗೆ ಗೊತ್ತುಂಡತ್ತೆ ಇತ್ತದ ಸಿಚುವೇಶನ್ ಸರಿ ಇಜ್ಜಿ ಪಾಪ. ಇತ್ತೆ ಆಸ್ಪತ್ರೆಗೆ ಏರೆಲ್ಲ ಬರ ಬಿಡ್ಪುಜೇರು ಕೊರೋನಾ ಅತ್ತೆ ಪಾಪ. ಓ ಈ ಒಂಜಿ ಕೊರೋನಾ ಪನ್ಪಿನ ಸೀಕ ಬತ್ತದು ಇಡೀ ಊರ ಆಲಾದು ಪೋಣು ಪೋಪಿನಡೆ ಪೋರೆಜ್ಜಿ ಪನ್ಪೆ ರಂಜು ಈ ತಲೆನ ಒರ್ತಿನ ಆಸ್ಪತ್ರೆ ಬಿಡ್ದು ಬತ್ತಿನಮ್ಮೆ ಇಜ್ಜಿ ಪಾಪ ಚುಮ್ಮಿ ಅಕ್ಕ ಬೈದಾಲ್ ಚುಮ್ಮಿ ಬೈದಲ್ಲ ಅಲ್ಲಿ ಈ ತಿಲ್ಯ ಪುರು ಬಾಲೆನ್ ಬಿಡ್ದು ಆಸ್ಪತ್ರೆ ಬೈದಲ್ಲಮ್ಮೆ ಅವು ಡಾಕ್ಟರ್ ಬಂಡೇರು ತೂಪಿನ ಕುಲಿತನ ತೂದು ಪೋಡದು ಬಂಡೆ ಡಾಕ್ಟರ್ ಚುಮ್ಯಕ್ಕ ಫೋನ್ ಮಂತು ಚೊರಗೆ ಯಾನ್ ತೂವರೆ ಬರ್ಪೇನ್ ಬೊಕ್ಕಲ್ನ ಚೊರ ತಡೆಯರದಿರಂದ್ರೆ ಡಾಕ್ಟರ್ ಪರ್ಮಿಷನ್ ಕೊರಿಯರ್ ಅಂಚ ಬತ್ತೀನಿ ಪಾಪ. ಅಲ್ಲೇ ಅಂಚಂಡ ಡಾಕ್ಟರ್ಡ ಪಾತೇರ್ದು ಏನಲ್ಲೊಂಜಿ ಆಸ್ಪತ್ರೆಯಲ್ಲಿ ತಂದು ಪೋಂಬೆ ಅಲ್ಲಿ ಇಲ್ಲ ಡುಪ್ಪುನಾಗ ಹಿಂಗೆ ಗೊತ್ತಾಯ್ಚಿ ಬೇ ಇತ್ತಲ್ಲಿ ಆಸ್ಪತ್ರೆ ಇಡುಲ್ಲತ ಮನಸ್ಸೇ ಕೇನುಜಿಮೆ ಪಾಪ ಒಂಜಿ ಕೆಲಸ ಅನ್ಪುಗ ಇತ್ತ ಬೈಯಡ್ ಪ್ರವೀಣೆ ಬರ್ಪೈತೆ ಯಾನ್ ಪ್ರವೀಣ ಫೋನ್ ಮಂತ್ ಪನ್ಪೆ ಆಯ್ಲ ತುಂಗನೋಯ್ ಅಲ್ಲೇ ಅಲ್ಲಿ ಹುಷಾರುಲ್ಲತ್ತ ಆರು ಹುಷಾರುಲ್ಲೇರು ಪಾಪ ಏನೇ ಕಡೆಯವ್ರ ಪಂಡಿನೈತಿ ಹುಷಾರುಲ್ಲೇರು ಪಾಪ ಯಾನೊಂಜಿ ಪಾತಿರ ಪನೋಡ ಅಮ್ಮ ಯಾಪಲ ಪನೊಂದಿತ್ತೇರು ನಿನ್ನ ಪಪ್ಪಗ ಧೈರ್ಯ ಅಜ್ಜಿನ್ ಅವೇ ನೀರು ಪ್ರೂಫ್ ಮಲ್ತಾರತ ಅಲ್ಲಿ ಎನ್ನೊಟ್ಟಿಗೆ ಇತ್ತುಂಡ ಹೆಂಗ್ ಕವ್ಯ ಒಂಜಿ ಮಲ್ಲ ಧೈರ್ಯಮ್ಮೆ ಅಲ್ಲಿ ಆಸ್ಪತ್ರೆ ಇಡುಲ್ಲತ ಧೈರ್ಯನೇ ಬರ್ಪುಚಿಂಬೆ ಪಾಪ ದಾದೆ ಪಪ್ಪ ಇರು ನೀರು ಕುಲ್ಲೆ ಬಲಿ ಇರು ಕುಲ್ಲೆ ಅತಿ ಪಪ್ಪ ಇರ್ ಜೋಕುಲ್ಲ ಕಮಲ್ ಪೋರ್ ದೇ ಈರು ಎಂಕ್ಲೆಗೆ ಧೈರ್ಯ ಪನೋಡು ಅಂಚಿ ತಿನ್ನಪ್ಪ ಇರು ಬುಲಿಪುನೆ ದಾಲಾಪುಜಿ ಅಮ್ಮಗೆ ದಾಲಾಪುಜಿ ಹುಷಾರಾಪೇರು ಧೈರ್ಯ ಡುಪ್ಪಲೆ ಅಲ್ಲಿ ಹುಷಾರಪ್ಪಲತ್ತ ಅಯ್ಯೋ ಪಪ್ಪ ದೇ ಅಮ್ಮ ಹುಷಾರಾಪೇರು ಈರು ಖುಷಿಟ್ಟು ಪೋಡು ಈರು ಧೈರ್ಯ ಪೋಡಿಯೇ ದೇ ಈರು ಇಲ್ಲದೆ ಯಜಮಾನೆ ಇರು ಯಾನಿ ಯಜಮಾನಿ ಯಜಮಾನ್ ಆಸ್ಪತ್ರೆ ಇಡುಲ್ಲತ ಧೈರ್ಯ ಬರ್ಪೂಜಿಂಬೆ ಅಂಜೋ ಈತ ಆಸ್ಪತ್ರೆ ಹಿಡಿದು ಬತ್ತಿನತ್ತ ನೀಕ್ ಆಸ್ಪತ್ರೆ ಪೋರೆಜ್ಜ ಚಾಪರ್ ಚಾ ಚೌಲಿ ಆಪ ಬೇಗ ಅವ್ರ ಹುಷಾರಾತೊಳ್ಳ ಯಾವ ಈ ದಾದಮೆ ಇಡೀ ದಿನ ಮೊಬೈಲ್ ಒತ್ತೊಂದು ಕುಲೋನು ಚಾ ಚೌಲಿ ಆಪುಂಡು ಪರ ಬನ್ನತ್ತೆ ನಿಂಡ ಚಾ ಪರ್ಪೆ ಪಪ್ಪ ಇನಿ ದಾದ ವಿಶೇಷ ಬಂದ್ಲಿ ದಾದಮೆ ಪಪ್ಪ ಇನಿ ಎನ್ನ ಬರ್ತ್ಡೇ ತಿ ನಿನ್ನ ಬಾಳೆದ ಬರ್ತ್ಡೇತ ಪಪ್ಪ ಎನ್ನ ಬರ್ತ್ಡೇಗೆ ಪೂರ ದೋಸ್ತೆಲ್ಲ ವಿಶ್ ಮಾಲ್ ತೊಂದರ್ಲೇರು
అట్లే కొంచెం థ్యాంక్స్ అండాల పని వచ్చి అవేడు ప్రవీణ్ ఎలా బతుకు పోయింది హైకే బతిపోయినాయి ఎంకవు నెనపిచ్చామాక అతి ఎంకి ఇజిండ ఏప నెనపిత్తిండు ఆలే వర్షాలు ఎంకు నెనపి మళ్ళీ ఇచ్చింది వాళ్ళే ಪ್ರತಿ ವರ್ಷಲ ನಿನ್ನ ಬರ್ತ್ಡೇದ ದಿನ ನಿಕ್ ಇಷ್ಟ ಬಂದು ಶಾರದ ಸೇಮೆದ ಪಾಯಸ ಮಲ್ತೊಂದಿತ್ತಲ್ಲಿ ಅಮ್ಮ ಈ ವರ್ಷ ಆಸ್ಪತ್ರೆ ಹಿಡಿತಿದ್ದು ಪಾಯಸ ಹಚ್ಚಿ ದಾಲ ಹಚ್ಚಿ ದೇ ಪಪ್ಪ ಈರ್ ಇಂಚೆನೆ ಟೆನ್ಷನ್ ಮಲ್ತೊಂದಿತ್ತಾರಡ ಎಲ್ಲ ಇರ್ನ ಆರೋಗ್ಯದ ಸ್ಥಿತಿ ದಾದ ಮನ್ಲೆ ದೇ ಪಪ್ಪ ಹೆಂಗಿತ್ತ ಆಸ್ಪತ್ರೆ ಪೋಚ್ಚಾ ಓಡು ಅಮ್ಮಗ ಒಣಸ್ಕೊಂಡು వచ్చా ಕೊನೋಡ್ಬೇಕ ಟಿಫಿನ್ ರೆಡಿ ಮಲ್ದಾರೆ ಗಂಜಿ ಮಲ್ದಮೆ ಅಪ್ಪನ ಕನ್ಲೆ ಪಪ್ಪ ಕಣಪ್ಯಾನ್ ಅಲ್ಲಿ ಗಟ್ಟಿ ಉಂಡು ಹುಷಾರಾವಡ ಹಾ ರೇ ಬೇಗ ಆಸ್ಪತ್ರೆ ಹಿಡಿದು ಬರೋಡ ಹೌದೆ ಹೌದೆ ಅವು ಏನ ಪಪ್ಪ ಚೂರ್ ತಿರ್ಗಲೆ ಚೂರ್ ತೆಲಿಪುಲೇ ಪಪ್ಪ ದಟ್ ಈಸ್ ಮೈ ಪಪ್ಪ ಹುಷಾರಾಪಲ್ಲತ್ತ ಹುಷಾರ ಪೇರಿ ಇರ್ ಟೆನ್ಷನ್ ಮನ್ಪಚ್ಚಿ ಇರ್ಬೋಲಿ ಟಿಫಿನ್ ಕಲ್ಲಿ హలో ఆ పని ఎగిరండి థ్యాంక్స్ థ్యాంక్స్ ಅಮ್ಮನದಲ್ಲ ಡಾಕ್ಟರ್ ಧೈರ್ಯಜ್ ಬಂತೇರಿ ತೂಪಿನ ಕಲಿತನ ತೂತ್ ಬೋಲಿಂದು ಬಂತೆ ಅಂಚ ಚುಮ್ಯಕ್ಕ ಬೈದಾಲ್ ಯಾನುಂಚ ಫ್ರೆಶ್ ಹಾಕಂದು ಇಲ್ಲಡೆ ಬರ್ತೀನಿ ಈ ವಿಷಯ ಪೊಪ್ಪಡಿಂಚ ಪನ್ಪಿನಿಂದ ಗೊತ್ತಾಪುಜ್ ಮಾರ ಅರ್ ಬಾಲಗಲ ಕಮನ್ಪೇರು ಅವ್ರ ಅಮ್ಮನ ಮಿತ್ತು ಜೀವನದಿ ಒಂದೇರಿ ಒಂದು ಮೇಟ್ ಏನ ಬುಡದಿಗೆ ಡೆಲಿವರಿ ಡೇಟ್ ಕೊಡ್ತೇವೆ ಮಂಡೆ ಅಳ್ಳಾಪುಂಡು ಮಾರ ಎಗ್ಗ ದಾದ ಮಲ್ಪರಾಪುಂಡಿಯಾ ಪಾರ್ಟಿ ಕೊರ್ಕ ಅಮ್ಮ ಹುಷಾರಾತ್ ಬರಾಟು ಆವಿಯಾ ಸರಿ ಥ್ಯಾಂಕ್ಸ್ ಯಾ ದಾದ ಪಾತಿರೊಂದಿತ್ತೀನಿ ಅವು ಎನ್ನ ಬರ್ತಡೇ ಆತ ಅಂಚ ಕಿರಣಕ್ಕಳು ಬರ್ತಡೇ ಲೆಕ್ಕ ಪಾರ್ಟಿಗೆ ಎನ್ನಿಯಾ ಐಡ್ದುಂಬೀರ್ ಮಾಮಿಗೆ ದಾದನ ಆತನ್ ಪಂದು ಅತ ಅಮ್ಮನಿಕ್ ದಾದ ಬಂತೀನಿ ವಾ ಬೇಲೆಲ್ಲ ಮಲ್ಪರ ಬಲ್ಲಿ ಬಂತೀನಿ ಬೊಕ ನಿಂದೆ ಐರನ್ ಪಾರ್ದು ಕಂಡ್ರಿ ಇರು ಬಂದಿ ಬನ್ ಇಜ್ಗೋರು ಬೇಲೆ ಮನ್ಪರ ಬಲ್ಲಿ ಬಂಡಕ ಮನ್ಪರ ಬಲ್ಲಿ ಅಕಲು ಹಿರಿಯ ಅಕಲತ ಅಕ್ಲೆ ಪೂರ ತೆರಿದು ಪುಣ್ ತೆರಿ ಅಂದದಲ್ಲ ಪನ್ ಪೂಜೇರಿ ಈ రెండో దాదన ముచ్చిద్ది ఉందిలే ರೇಖಾ ಯಾನೆ ನಿನ್ನ ಈ ಸ್ಥಿತಿ ಪಂಡ್ರೆ ಬಲ್ಲಿ ಪಂಡಿಜಿ ನನ್ನ ಮನಸ್ಸಿಗೆ ಏನು ಅಮ್ಮ ನನ್ನ ಹೆಚ್ಚು ದಿನ ನಮ್ಮೊಟ್ಟಿಗಿದ್ದೇರಿ మామికి దాదా అండి ఈర్ దాదా పాదಲ್ಲ ಪಪ್ಪ ಗೊತ್ತುಜ್ಜಿ ಪಪ್ಪಡ ಎಂಚ ಪಂಪಿನಿಂದ ಹೆಂಗ್ ಗೊತ್ತಾ ಒಂದಿಜ್ಜಿ ಆರು ಅಮ್ಮನ ಮಿತ್ತು ನನ್ನ ಅಂಜಣ ಮಾಮಿ ನಮ್ಮೊಟ್ಟಿಗೆ ಹೆಚ್ಚು ಬುಲಿಪೊಚ್ಚಿ ರೇಖಾ ಈಲ ಬಲ್ತುಂಡ ಹೆಂಗೇರುಲ್ಲೇರಿಯಾ ತುಲ ರೇಖಾ ಭೂಮಿಗೆ ಬತ್ತಿನ ಮನುಷ್ಯ ಒಂಜತ್ತಿನ ಒಂಜಿ ದಿನ ಪೋಡಿ ಎಲ್ಲ ನಮಲಾತೆ ತುಲ ಈತೆ ಹೊರ್ತಿ ಅತ್ತು ನಮ್ಮ ಬಾಲೆಂಡು ಐಕೆ ವಾ ಸಂದರ್ಭ ಬತ್ತಂಡಲ್ಲ ಈ ಧೈರ್ಯ ಪೋಡು
ಬುಲಿಪೆರ ಬಲ್ಲಿ ಏ ಎನ್ನ ಬರ್ತ್ಡೇ ಅತ್ತ ವಿಶ್ಮಲ್ ಪೂಜನೆಯ ಹ್ಯಾಪಿ ಬರ್ಡೇ. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಪಪ್ಪ ಟಿಫಿನ್ ರೆಡಿ ಅಂಡ ಆಂಡ್ಯಾ ರೇಖಾ ದಾದಾಂಡಿಯ ತಾಲಿಜಿ ಮಾಮ. ಕಣ್ಣು ಕೆಂಪಾತು ನಿನ್ನ ಮೋನೆ ಒಂಜಿ ತರ ಉಂಡು ಹುಷಾರಿಜ್ಜ ಹುಷಾರಿಲ್ಲ ಮಾಮ. ಭಲೆ ಈ ಹುಷಾರಿಜಿನ ಪನೋಡು ಮಗ ಎಂಗುಲ್ ದಾದನ ಬೇಜಾರುಡುಲ್ಲ ಅಂದು ನನ್ನ ಪನಂದ ಕುಲು ನತ್ತಿ ಗೊತ್ತಾಣತ್ತ ಹೌ ಮಾಮು ಈ ಹುಷಾರುಲ್ಲತ್ತ ಹುಷಾರಿಲ್ಲ. ರಂಜೋ ಹಾ ಪಪ್ಪ ಬತ್ತೆ ಬತ್ತೆ ಪಾಪ ರೆಡಿ ಅಂಡ ಇಂದ ಅಟ್ಟು ಬೆಚ್ಚ ನೀರ್ಲ ದೀತೆ ಕೋರಲ್ಲಿ ಸರಿ ಸರಿ ಪಾಪ ತುಕೊರ್ಲಿ. ರಂಜೋ ಭಯ್ಯಾಗೊಂಜಿ ಪ್ರವೀಣಡ ಪನ್ಬೆ ಏನೊಂದು ಆಸ್ಪತ್ರೆ ಇಲ್ಲೇ ತಂದು ಬೇರೆ ಪನ್ನವ ಏನ್ ಫೋನ್ ಬಂದ್ಪಾಯ ಪಾಪ. ಪಪ್ಪ ದಾದ ಎನ್ನ ನೀ ಬರ್ತಡೇ ಆಯ್ತು ಎಂಕ ಆಶೀರ್ವಾದ ಅನ್ಪ್ಲೇ ಪಾಪ. ದೇವ್ರ ಅಡ್ಡ ಅನ್ಪಡು ಮಗ ರೇಖಾ ದಾದ ಮದ ಎನ್ನ ಬೈಕಿದ ಕೀ ಉಂಡದಲ್ಲ ಅಲ್ಪ ಅವೇನೊಂಜಿ ಅಲ್ಪ ಮುಲ್ಪ ದೀಪಿನಿ ಒಂಜಿ ಕಡೆ ದಿಯರ್ ಆಪ್ಚನಿಕ್ ಅಲೆಗೊಂಜಿ ಬಂಗ ಗೊರ್ಪುಣತ ಒರಿ ಬರ್ಪಪ್ಪ. ಹೋದಲ್ಲ ಜಾಗ್ರತ ಮೇ ಹಾ ಪಾಪ. ಪ್ರತಿ ವರ್ಷ ಅಲ್ಲ ಏನ ಬರ್ತ್ಡೇಗೆ ಶಾರದ ಪಾಯಸ ಮಲ್ತು ಕೊರೊಂದಿತ್ತಲ್ಲ ಈ ಸರ್ತಿ ಏನ ಬರ್ತ್ಡೇ ಪುಸ್ಕವ ಬಲೆ ಅಲ್ಲೂ ಸರಾವಲತ ನಿಂಡ ರಂಜುದಲ್ಲ ಪಂಡೇನ ಇಜ್ಜಿ ಮಾಮು. ಆಯಿ ಏಪ ಪನಿಯರೆ ನಿನ್ನಣ್ಣದ ತಾಯಿ ಎನ್ನಡಲ ದಾಲ ಪನ್ಪುಣನೆ ಹೆಜ್ಜೆ ಎಂಚಿನ ಬೇನೆ ಬೇಜಾರಿತ್ತನಲ್ಲ ಆಯನೇ ನಿಂಗೊನ್ವಿ ಆ ಇತ್ತ ನತ್ತದೆ ಎಲ್ಲಿರ್ದಿಂಚಿಲ್ಲ ಅಂಚೆನೆ ಕಂಡು ರೇಖಾ ಇತ್ತೆ ವರ್ಷಲ ಆಯನ ಬರ್ತ್ಡೇಗೆ ಮೂಲ ಪಾಯಸ ಮಲ್ತೊಂದಿತ್ತನತ ಈ ವರ್ಷ ಒಂಜಿ ದಾಯಿ ಬಾಕಿ ಆಪಿನಿ ಈ ವರ್ಷ ಯಾನ್ ಪಾಯಸ ಮಲ್ಪ ಯಾನ್ ಪಾಯಸ ಮಲ್ತದೆ ಬುತ್ತಿಡ್ಬಾರ್ದು ಆಸ್ಪತ್ರೆ ಪತ್ತೊಂಬೋಪ್ಯಾನ್ ಅಪ್ಪ ಖುಷಿ ಆಪುಣ್ ಆಯ್ದು ಜಾಸ್ತಿ ಅಲೆಗೂ ಖುಷಿ ಆಪುಣ್ ಪಾಯಸ ಮಲ್ಪು ಗತ ಬರ್ಚಾಯ ಮಗ ಮನ್ಪುಗ ಮಾಮು. ಮಲ್ಪುಗ ಪಾಯಸ ಮಲ್ತದ ಆಸ್ಪತ್ರೆ ಪತ್ತೊಂಡ ಆಗಿ ಖುಷಿ ಆಪ್ ಅಲ್ಲ ಆಯ್ ಸರಿ ಕಟ್ಟು ತಿನ್ಲಜ್ಜೆ ದಾದೊಂಜಿ ಮಲ್ಪು ರೇಖಾ ಅಂಕಲ್ ಅಂಕಲ್ ರಂಜು ಬತ್ತಾನೈ ಈ ತಾಳೆ ಲೇಟ್ ಅయిందండి ಯಾನ್ ಎಕ್ಕಾಡು ಪಿದರ್ದು ನೀ ನನ್ನ ಕಾಪುಣ್ಯ ಅಂದೆ ಅಂಕಲ್ ಒಂದು ರೇಖೋಲೇರು ಅಂಕಲ್ ಅಲೆಗೊಂತೆ ಬಚ್ಚುಣಿಗೆ ಅಂಚೆ ಜೈದಲ್ ಚೂರಾರು ರಂಜು
ಪ್ರೈಡ ಇನಿ ರಂಜುನ ಬರ್ತ್ಡೇ ಮಗ ಯಾನು ಪಾಯಸ ಮಾಡ್ತದೆ ಒಂದು ಲೋಟ ಕನಪೆ ಪರ್ದು ಒಟ್ಟಿಗೆ ಪೋಯಿದ ಬರ್ಚೆ ಅಂಕಲ್ ಪಾಯಸ ಬರ್ಚೆ ಅಂಕೆ ಅಂಕಲ್ ಬಲೆ ಅಂಕಲ್ ಚೂರು ಕುಲ್ಲೆ ಅಂಕಲ್ ಕುಲ್ಲೆ ಅಂಕಲ್ ಅದು ನಮ್ಮ ಪೋಯರುಂಡ ತಮ್ಮೆ ಚೂರು ಕುಲ್ಲೆ ಅಂಕಲ್ ದಾದಾ ಅಂಕಲ್ ಓ ಅಂಕಲ್ ಎಂಚ ಪನ್ಪುಣ್ ಬಂದು ಗೊತ್ತಾവുന്നില്ല ಅಂಕಲ್ ದಾದಾ ಅಂಡಿಯ ಅಂಕಲ್ ಧೈರ್ಯ ಮಾಡ್ಕೊಡ ಅಂಕಲ್ ಮನಸ್ಸಂತ ಗಟ್ಟಿ ಮಾಡ್ಕೊಡಿರಿ ದಾದಾ ಪಾತಿರೊಂದಿಲ್ಲ ಪ್ರಾಣ ಒಂದೆತ್ತು ಮಸ್ತ್ ಮಸ್ತ್ ಮನಸ್ಸು ಗಟ್ಟಿ ಮಾಡ್ಕೊಡ ಅಂಕಲ್ ಅಂಕಲ್ ದೇವ್ರ ಬರೀ ನಾ ಆಯುಷ್ಯ ಮುಗಿನಾಗ ಮಾತೆಲ್ಲ ಪೋಡೈತೆ ಅಂಕಲ್ ಕೆಲವೊಂಜಿ ಸಂಬಂಧಲು ಕೆಲವೊಂಜಿ ದಿನದ ಬಕ್ಕ ಕಲ್ ನೆನಪು ಮಾತ್ರ ಅಂಕಲ್ ಅಂಕಲ್ ഞാൻ മറത്തി പോയത് പറപ്പേ ഇല്ലടച്ചൊരു ജാഗ്രത എന്ന് പറഞ്ഞത് രക്ഷപ്പെട്ട അമ്മ ഉസാറില്ലായിരുന്നു പപ്പ ടീച്ചർ ഞാൻ പറപ്പരുത് പ്രൈഡ് വല്ലേ രഞ്ജു വല്ല പ്രൈഡ బైక్ పోనాక టిప్పర్ యాక్సిడెంట్ ఆడు మన్నెకి మళ్ళా పెట్టాడు హెల్మెట్ల పార్దిత్తు జతే ഹെൽമെറ്റ് പാടൊന്ന് പോരായ പപ്പ ധൈര്യടുപ്പിലെന്ന് പണ്ടത്തെ నీకు ఇష్టపడ్డాను పాయసం వల్లే మగ లక్కే మగ వచ్చి చూరు తిన్నా మళ్ళా అచ్చకుళ్ళొచ్చే మగ మనసు కళ్ళు మనసు కుళ్ళొచ్చే మళ్ళీ మగ ఎక్కడ మాల పొడి ఎక్కడ మాల పొడి అయ్యో రజ్జు రజ్జు అయ్యో రజ్జు
ಒಂಜಿ ಸಾಮಾಜಿಕ ಸಂದೇಶನು ಪರಿಪೂರ್ಣವಾದ ಮನಸ್ಸಿಗೆ ಮುಟ್ಟುಲಕನೆ ಕೊರ್ಪಿನೆಟ್ಟು ನಾಟಕ ರಂಗಭೂಮಿ ಒಂಜಿ ಪ್ರಬಲ ಮಾಧ್ಯಮ ಪನ್ಪಿನ ಸಾಬೀತು ಮಲ್ತಿದ್ದೀನಿ ಇನಿ ವಿಧಾತ್ರಿ ಕಲಾವಿದರು ಕೈಕಂಬದಕ್ಕಲು ಆಕ್ಲೆಗೆ ಒಂಜಿ ಮಲ್ಲ ತಾಟಿದ ಮಾನಾದಿಗೆನು ಕೊರ್ಕನಮ್ಮ ಜೋರಾದ ಮಕ್ಕಳ ಪರ್ಫಾರ್ಮೆನ್ಸ್ ಬಗ್ಗೆ ನಮ್ಮ ಮಾನಾದಿಗದ ತೀರ್ಪುಗಾರರನ್ನ ಕೇಳ್ದ ಕೇನಂಚಿನ ಪೊರ್ತುಂದು ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ ದಯಮಂತದ ಈ ರೀತಿ ಪನ್ನಡು ಮಕ್ಕಳ ಪರ್ಫಾರ್ಮೆನ್ಸ್ ಬಗ್ಗೆ ರಡ್ಡ ಪಾತ್ರ ಶರಣ ಹೆಂಗಿದೆಪ್ಪ ಆರಾಮಲ್ಲ ಹಿಂಗೆ ಮಸ್ತ್ ಖುಷಿ ಆಯ್ನಿ ದಾದ ಬಂಡ ಬಾಚು ಅವು ದೆಪ್ಪಲೆ ಅದ ನನ್ನ ಮಿತ್ತದ ಗುರ್ತು ದಿಕ್ಕುಜಿಂದ ಯಾಕಂದ್ರೆ ಜುವಾಜಾಯನ್ ಬರ್ಚಿ ಪಕ್ಕಡೆ ಸಾರಿ ದೇಬಡ ಬರ್ಚಿ ಬಾಚು ಉಪ್ಪಾಡ ಕೂಡ ವರ್ದಾಳ ನನಗೆ ಎಂಜಾಣದಾನೆ ಮೀಪಿನಂತ ದೆಪ್ಪಲೆ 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 ಬಾಚು ಇರ್ನ ಮ್ಯಾನರಿಸಮ್ ಉಂಡತೆ ಇರ್ನ ಬಾಡಿ ಲ್ಯಾಂಗ್ವೇಜ್ ಆ ಪಾತ್ರಗೂ ಯಾನು ಐಕ್ ಮಸ್ತ್ ಫಿದಾದ ಬಾಯ್ ಥ್ಯಾಂಕ್ ಯು ಸರ್ ಎಂಕ್ಲ ನಾಡೊಂದಿತ್ತಿನ ಮ್ಯಾನರಿಸಮು ಈರು ಬತ್ತದ ಪಾತೆರ್ನ ಅವೊಂಜಿ ಆ ಬೇನೇನು ತೋಚ್ಪಾವನ ರೀತಿ ಉಂಡದೆ ಬೊಕ್ಕ ಲಾಸ್ಟ್ಗೆ ಮಗೆಯನ್ನು ಗೊತ್ತಾಯ್ ಪಕ್ಕ ಅವಳು ಬೇತದಿಕ್ಕ ಬೇತೇರ ಅದನ್ನ ಮೊಲ್ಲ ಬೊಬ್ಬೆ ಗಿಬ್ಬೆ ಬಿಡ್ದು ಅವಳು ಬೊಬ್ಬೆಜ್ಜಿ ಅಭಿನಯನೇ ಅವಳು ಪ್ರಾಮುಖ್ಯತೆ ಎಂದು ಇರು ತೋಜಾದ ಒಂಜಿ ಒರಿಜಿನಲ್ ಒಂಜಿ ನಟನೇನು ಮಲ್ದಾರ ಸೂಪರ್ ಹಿಂಗೆ ಭಾರಿ ಖುಷಿ ಅಂಡ ಥ್ಯಾಂಕ್ ಯು ಸರ್ ಯಾನ್ ತೂತುಜಿ ಭಾರಿ ಬಾಚಿನ ಒಲ್ಲ ಆ್ಯಕ್ಟಿಂಗ್ ಅಂತ ತೂತುಜಿ ಫಸ್ಟ್ ಟೈಮ್ ಬೊಕ್ಕ ಅದ್ಯಪಾಡಿ ಇರ್ನ ವಾಯ್ಸ್ ಅವು ಯಾನ್ ಮುರಣೆ ಬಂತೆ ಅವು ಗಾಡ್ ಗಿಫ್ಟ್ ಅಂದು ಬೊಕ್ಕ ಹಿಂಗಲ್ನ ಶರಣ್ ನಾನು ಏನು ಹೇಳಪ್ಪ ಅಯ್ಯ ಶರಣ್ ಒಂಜಿ ಮಲ್ಟಿಪರ್ಪಸ್ ಮಾತೆಕ್ಲ ಆಪಿನ ಒಂಜಿ ಕಲಾವಿದೆ ಹೀರೋಲ ಆಪೇರು ಬೊಕ್ಕ ಒಂದು ఆయన ಉಚ್ಚ ವೆಂಕಟ್ಲ ಆಪೇರು ಮಾತಲ ಆಪೇರು ಒಂಜಿ ಮಲ್ಟಿಪರ್ಪಸ್ ಆರ್ಟಿಸ್ಟ್ ಇಂಕ್ ಭಾರಿ ಖುಷಿತ ಎನ್ನ ಭಾರಿ ಕೈತ್ತಲ್ದ ಒಂಜಿ ಹುಡುಗಿ ಶರಣ್ ಬೊಕ್ಕ ಅವಳು ಶರಣ್ನ ಮಿಸ್ಸಸ್ ಪಾರ್ಟ್ನರ್ ಇಂಜ ಪುದರ್ಜಿನಮ್ಮ ದೀಪಿಕಾನೇ ಹಾಂ ದೀಪಿಕಾ ಒಂಜಿ ನ್ಯಾಚುರಲ್ ಮರ್ಮಲಮ್ಮ ನ್ಯಾಚುರಲ್ ಮರ್ಮಲ್ ಒಂಜಿ ಅದ್ಯಪಾಡಿನ ಒಂಜಿ ಮರ್ಮಲ್ ಒಂದು ಹೆಂಗೆ ಅವು ಗೊತ್ತಾಗ್ಬಿಡವು ಅಂದ ಪಂಡ ಇರ್ನ ನಟನೆ ಅಂಚಾಯ್ತಾನೆ ಒಂಜಿ ಮಾಮಿನ ಮಿತ್ತದ ಮೋಕೆ ಐದು ಬೊಕ್ಕ ಕಣ್ಣೆರಡು ಒಂಜಿ ಪಾತೆರ್ನ ರೀತಿ ಬೊಕ್ಕ ಆ ಬೇನೇನು ಲಾಸ್ಟ್ಗೆ ಮೊನೆಡು ತೊಚ್ಪಾಯಿನ ರೀತಿ ಬೊಬ್ಬೆ ಪಾಡಂದೆ ಶೌಟಿಂಗ್ ಇಜ್ಜವಳು ಬೊಕ್ಕ ಸೈಲೆಂಟ್ ಆದ ಪ್ರೆಸೆಂಟೇಷನ್ ದಾದ ಬೋಡು ಆತು ಪುರ್ತುಗು ಆಯ್ತಾ ಒಟ್ಟಿಗೂ ಕೂಡ ಒಂಜಿ ಹೆಲ್ಮೆಟ್ದ ಮೆಸೇಜ್ ಕೊರಿಯಾರ ಒಂದು ಸೂಪರ್ ಹಿಂಗೆ ಭಾರಿ ಖುಷಿ ಆಂಡ್ ದಯ ಬಂದಾಗ ಏತೋಜಿ ಓಪೋಂಡು ಆಂಡಲ ದಾಲಾಪುಜಿಂದ ಖಾಲಿ ಬೈಕ್ ಹಿಡಿದು ತೊರ್ತೊಂದು ಪೋಪೇರು ಅವು ಆಯರೆ ಬಲ್ಲಿ ಒಂಜಿ ಅಮೂಲ್ಯವಾಯಿನ ಜೀವ ಒಂಜಿ ಹೆಲ್ಮೆಟ್ದಾದ ದಾಯ ಪೋಡು ಪಂದು ತೊಚ್ಪಾಯಿನ ಒಂಜಿ ಸಬ್ಜೆಕ್ಟಲ್ಲ ಇಂಕ್ ಲಾಸ್ಟಿಗೆ ಒಂಜಿ ಕಂಕ್ಲೂಷನ್ ಖುಷಿ ಆಂಡ್ ಪಕ್ಕ ಅಮ್ಮಂದೇನು ತುಪ್ಪೇರು ಮಾತೆರ್ಲ ಅಮ್ಮನೇ ಬರ್ಪಿನಿಂದ ಆಂಡ್ ಅವು ಸರಿ ಉಲ್ಟಾ ಕೊರ್ನಾಗ ಮಾತೆರ್ಗ್ಲ ಅವರ ಜಿಗ್ಗ ಅವರ ಆಶ್ಚರ್ಯ ಅಂಡ್ ಅವು ಒಂಜಿ ಸಡನ್ ಒಂಜಿ ಐಕ್ ಒಂಜಿ ಲಾಕ್ ಅಂದು ಮನ್ಪೇರು ಅವು ಸಡನ್ ಒಂಜಿ ಆ ಟರ್ನಿಂಗ್ ಪಾಯಿಂಟ್ ಉಂಡತೆ ಅವು ಸ್ಕ್ರಿಪ್ಟ್ದ ಒಂಜಿ ಜೀವಾಳ ಮಸ್ತ್ ಖುಷಿ ಆಂಡ್ ಮಾತೆರಲ್ಲ ಆ್ಯಕ್ಟಿಂಗ್ ಪೊರ್ಲದ ಆ್ಯಕ್ಟಿಂಗ್ ಮ್ಯೂಸಿಕ್ ಭಾರಿ ಶೋಕಿತ್ತನು ಸೈಲೆಂಟ್ ಬಿಜ್ಜಿ ಒಲ್ಲ ಬೊಕ್ಕ ಪೂರ ಪಾತ್ರದಲ್ಲಿ ಮುಗಿಲ್ನತ್ತ ಟೋಟಲಿ ಈತ್ ಪೊರ್ತುಗು ಈತ್ ಪೊರ್ತುಡು ಎಂಕ್ಲಿಗೆ ಅಂಚಿಂಚಿ ತೂ ಅಂದ್ ಲೆಕ್ಕ ಮಾಡ್ತಾರೆ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ಭಾರಿ ಖುಷಿ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸರ್ ಮಾಸ್ಟರ್ ಪೊರ್ಲದ ಸಂದೇಶನ ಕೊರಿಯಾರು ಅಂಚನ ತೀರ್ಪುನ ಕೊರಿಯಾರು ಅಕಲ್ನ ಆಕ್ಟರ್ ಅಕಲ ಒರಿಯೋರಿಯನ ಉಲಾಯಿದ ಪ್ರತಿಭೆ ಎಂಚಿನ ಪನ್ಪಿನೇನು ಅಕ್ಲೆಗೆ ಪಂಡು ಕೊರಿಯಾರು ಒಂದು 100% ಎಂಕ್ಲು ಎಂಚಿನ ನಾಡು ಅಂತಾವು ಎಂಚಿನ ಬೋಡಿತ್ತನು ಅವಳು ಒಂದು ನಾಟಕವು ಓಲ ನಾಟಕೀಯ ಇಜ್ಜಿ ಓಲ್ಲ ಒಂದು ಡ್ರಾಮ್ಯಾಟಿಕಲ್ ಓಲ್ಲ ಬೈಜಿ ಅವಳು ಸೈಲೆಂಟ್ ಆದ ಆ ಡ್ರಾಮಾ ಪೊಂದೆ ಉಂಡು ಸಿನಿಮಾ ಪೋಯ್ಲಕ್ಕ ಪೋಂದುಂಡು ಬೊಕ್ಕ ಆ್ಯಕ್ಷನ್ ರಿಯಾಕ್ಷನ್ ಅದ್ಯಪಾಡಿನ ಅವೊಂಜಿ ಒಂಜಿ ಅದ್ಭುತವಾದಿತ್ತು ಬಾರಿ ಪೊರ್ಲಿ ಒಂಜಿ ಆ ಟಾಪ್ ಅಂದಿ ನೆಟ್ ಅವು ಬತ್ತನು ನೆಟ್ ಬೈದನ ಮಾತ್ರ ಗ್ಯಾರಂಟಿ ಅವು ಫುಲ್ ಕಟ್ಟಪ್ಪ ಶಾಪ ದಾದಾನ ಪೆರ್ಲ ಮಾಸ್ಟರ್ ಇರು ಪಾತೆರೊಂದು ಪಾತೆರ ಬಾಚು ಎಂಕ್ಲೆನ್ ತೂನಗ ನಂಜಾಬ್ಜ ಮಸ್ತ್ ಆಪುಂಡು
ഞാൻ ശരണിಗೆ ಪಲ ಪಣದು ಅಂಚಂದ ഞാൻ ನಮ್ಮಿಲ ದೈವದ ರೀತಿನ ಪೂರ ಬೋಡು ಓ ದೇವರೇ ಪಾಪ ಮಾಸ್ಟರ್ ಇರ್ ಶರಣ್ ಮಸ್ತ್ ಕೈತಾಲ್ದಾರ ಇರ್ ಪಂಡರ್ ಅಂದಪ್ಪ ಅಂದ ಇರೇನು ತೂಂದು ಇರ್ನ ಲಕ್ಕನೆ ಯಾರು ಪಾತೇರೆ ಬ್ರಂದ್ ಇಂಕ್ಲೆ ಗೊತ್ತುಂಡು ಒಂಜಿ ದಯಮಂತದ ಐತ ಒಂಜಿ ಝಲಕ್ ತೋಷ್ಪಡ್ ಬಂದು ಇಂಕ್ಲೆ ಒಂಜಿ ಅಭಿಮಾನಿ ಬರೋದು ರಿಕ್ವೆಸ್ಟ್ ಮಂತಂದಿಲ್ಲ ಆ ವಿಷಯ ಬಾರಿ ಕಾಸು ಮಲ್ದಾಗತ್ತೆ ಯಾನೈತೆ ಮೂಲು ಉಪ್ಪೊಡಂಡಲ ಅವು ಆರು ಕೊಡ್ತೀನಿ ಭಿಕ್ಷೆ ನಿಜವಾದಲ್ಲ ಬೊಕ್ಕ ದಾದವನ್ನಗ ಇಜ್ಜಪ್ಪ ಇನ್ನು ಪ್ರತಿಭೆ ಅಂಚಿನ ಪ್ರತಿಭೆ ಉಂಡು ಸೊಲ್ಮೇಲ್ ಮಾಸ್ಟರ್ ಸೊಲ್ಮೇಲ್ ಇತ್ತ ಕೈ ಕರ್ಕೊಂಬರ್ರು ನಾ ಮಾಸ್ಟರ್ನ ಜಬರ್ದಸ್ತ್ ಶಂಕರ್ ಅಡ್ಲ ಡೈಲಾಗ್ ಪಾಡ್ದಿರಿ ಮಾಸ್ಟ್ರಿ ಎನ್ನ ವಾಯ್ಸ್ ತೆತ್ತದು ಕಾಸು ಬಂದ ತಮ್ಮ ನಾಯಿ ಕಾರ್ಡ್ ಬತ್ತನ ಲೆಕ್ಕಕ್ಕೆ ಆಯ್ನ ಒಂಜಿ ಮಲ್ಟಿ ಟ್ಯಾಲೆಂಟ್ ಗಣೇಶರೇ ಇತ್ತಂತೆ ಬಚ್ಚಿ ನಾಯ್ದ ಕೂಕುಡ್ದಲ್ಲ ಕಿತ್ತಿ ಯಾವ ಜೈತೆ ಅಣ್ಣ ಬಾರಡಿ ಅಂದ್ರೆ ಅಶೋಕೇನ ಯಾನು ಕೊಡ ಬ್ರಾಂಚ್ ದಂಚಿ ಬೈಜ್ ಮೇಲೆ ಪುಷ್ಪ ಬೈಡಿಕಂದಲ್ಲ ಮರ ಕಟ್ಟಿಯಲ್ಲ ಮೇಲೆ ಯಾನು ಅಲ್ಲಿಗೆ ಹಾಕ್ಲಿಕ್ಕೆ ಮುಂಜೋಲೆ ಎಡ್ಡೆ ಒಂದು ಬ್ರಾಂಚ್ ಬಾಡ್ನಿ ಮರ ಕಟ್ಟಡಲ್ಲ ತಿರ್ತಿಲ್ಲದ ಲೋಲಾಕ್ಷಿ ಕಂದಲ್ಲ ಮಗಲ್ ಬಲ್ತಲ್ಲ ಬೊಕ ಮೊಬೈಲ್ ದಾಯಕ ಇಟ್ಟು ಕೊಡ್ತೀನಿ ಎಡೈಜ ಸೂಪರ್ ಸೂಪರ್ ನೆಟ್ಟೆ ಕಾಸಾಯಿನಿ ಎಸ್ ಮಲ್ಟಿ ಟ್ಯಾಲೆಂಟೆಡ್ ಶರಣ್ ಇರಿಗೆ ಸೊಲ್ಮೇಲೆ ಸಂದಾಯ ಮಂತಂದಲ್ಲ ಇಂಕ್ಲೇನೆ ರಂಜನೆ ಕೊರ್ನೆಕ್ ಇತ್ತೆ ಬಲೆ ನಮ್ಮ ಅಭಿಪ್ರಾಯಕ್ಕೆ ಏನಡ್ಗ ಶ್ರೀ ವಿಜಯ್ ಕುಮಾರ್ ಕೊಡೆಯಲ್ ಬೈಲ್ ಸರ್ ಪಲ್ನೆ ವಿಜಯಣ್ಣ ನಮಸ್ಕಾರ ಮಾತಾಡಿದೆ ಆರು ಪಂಡನೆ ಅಭಿಪ್ರಾಯ ಸೇಮ್ ಈಗ ಅವೇ ಪಂಡ್ರೆ ಪುನು ಎಂಕ್ಲು ಪನೊಂದಿತ್ತ ಪ್ರತಿ ಸ್ಕಿಟ್ ಅನ್ನಗಲ್ಲ ಬೊಬ್ಬೆ ಬೊಡ್ಸಿ ನ್ಯಾಚುರಲ್ ಆದ ಪಡುವಂಡು ಪೂರನೆಲ್ಲ ಈಕ್ವಲ್ ಉಂಡು ಮಾತೇನಲ್ಲ ಆ್ಯಕ್ಟಿಂಗ್ ಈಕ್ವಲ್ ಉಂಡು ಏವಂಡ ಬೊಬ್ಬೆ ಇಜ್ಜಂದೆ ಖಾಲಿ ಭಾವನೆಡೆ ತೋಜಾದರು ದೀಪಿಕಾ ಫೀಲ್ ಮಲ್ತದೆ ಅವನು ಮುಖ ಭಾವನೆಡೆ ತೋಜಾದರು ಬಾಚು ಕಾಮಿಡಿ ತೂತಿನಕ್ಲಿಗೆ ಒಂದೊಂಜಿ ಅದ್ಭುತ ಆಪುಂಡು ಈ ಇಂಚಿನ ಪಾತ್ರ ತೂನಾಗ ಚಿದಾನಂದ್ರ ಮುರಣಿ ಮಲ್ದಿನ ಏಜ್ ಇನ್ನು ಅವು ಕೊರಡು ಸೆಕೆಂಡ್ ಟೈಮ್ ಬಂದಾಗ ಬೇತೆ ಥರದ ಪಾತ್ರ ಶರಣ್ ಆರು ಪಂಡ್ಲೆಕ್ಕನೆ ಕಾಮಿಡಿಗ್ಲ ಸೈ ಟ್ರಾಜಿಡಿಗ್ಲ ಸೈ ರಡ್ಡೆಗ್ಲ ಮ್ಯೂಸಿಕ್ ಪೂರ ಅಂಶಲ ಎಡ್ಡೆ ಉಂಡು ಈತ ನೀಟಿತ್ತನ ಎಂಕ್ಲಿಗೆ ಖುಷಿ ಆಪುಂಡು ಅದನ್ನು ಒಂಜಿ ಕಂಟೆಂಟ್ ಉಂಟು ಹೆಲ್ಮೆಟ್ದ ಒಂದು ಕೊರಿಯರ್ ಮೆಸೇಜ್ ಕೊರಿಯರ್ ಎಡ್ಡೆ ಆತ ಕಂಗ್ರ್ಯಾಚುಲೇಷನ್ ಸೊಲ್ಮೇಲೆ ವಿಜಯಣ್ಣ ಸೊಲ್ಮೇಲೆ ಸಂದಾಯ ಮಲ್ತಂದ್ರು ಅದ್ಭುತ ಇನಿ ಈ ವೇದಿಕೆದ ಮೆತ್ತು ಎಂಕ್ಲಿಗೆ ರಂಜನೆ ತಿಕ್ಕಡು ಆಯ್ತೊಟ್ಟಿಗೆ ಮಸ್ತ್ ಮುಖ್ಯವಾಯಿ ನಂಚಿದೆ ಈ ಕಡೆ ಮಾಸ್ಟರ್ ಪಂಡಿಲಕನೆ ಏತ್ ಸಂದೇಶ ಪಂಡಲ್ಲ ಜವಣೇರು ಆ ಹೆಲ್ಮೆಟ್ ವಿಚಾರೋಡ ಬಾರಿ ಅಸಡ್ಡೆ ಮಲ್ತಂದು ಏತೋ ಪ್ರಾಣಲ್ ಪೋಂದುಂಡು ಅವೇನು ಕೇನ್ನಾಗ ಅವೇನು ತೂನಾಗ ಅವು ಬಾರಿ ಬೇಜಾರಾಪುಣ ಆ ಸಂದೇಶೋಡು ಪಂಡಿಲಕನೆ ನಿಕ್ಲೆಗೆ ಬಡದತ್ತು ನಿಕ್ಕಲ್ನ ಕುಟುಂಬದಕ್ಲೆಗೆ ಬಡದು ಅವೇನು ಪಾಡ್ಲೆ ಪನ್ಪಿನೇನು ದಯಮಂತದ ಕಾರ್ಯಕ್ರಮ ಒಂದು ಪಿರಂಚಿನ ಏರ್ಲ ಪ್ರತಿವರಿ ಏರ್ಲ ಹೆಲ್ಮೆಟ್ ಪಾಡೋಡೆ ಪನ್ಪಿನಂಚಿನ ಆ ಒಂಜಿ ಕಳಕಳಿದ ಮನವಿನ ಮಾತೆಲ್ಲ ಪರವಾದ ಮಂತದ ಈ ಪೊರ್ಲದ ಪ್ರದರ್ಶನ ಕೊರ್ನಂಚಿನ ವಿಧಾತ್ರಿ ಕಲಾವಿದರು ಕೈಕಂಬ ಈ ಕಲಾ ತಂಡದ ಮಾತರೆಗಳ ಪಿರಪ್ಪ ಕಂಗ್ರ್ಯಾಚುಲೇಷನ್ ಆಲ್ ದಿ ಬೆಸ್ಟ್ ಕಾರ್ಯಕ್ರಮಕ್ಕೆ ಒತ್ತು ಸಹಕಾರನು ಕೊರ್ನಂಚಿನ ಸಿಟಡೆಲ್ ಡೆವಲಪರ್ಸ್ ನಿತ್ಯ ಫುಡ್ ಪ್ರಾಡಕ್ಟ್ಸ್ ಸಿಂಚನ ಲೈಟಿಂಗ್ ಆ್ಯಂಡ್ ಲೈಟಿಂಗ್ ಕಂಟ್ರೋಲ್ಸ್ ವಿಸ್ಮಯ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಕಣ್ಣೂರು ಅಕ್ಷಯ ಕಿಚನ್ ಎಕ್ವಿಪ್ಮೆಂಟ್ಸ್ ಭಾರ್ಗವ ಎಂಟರ್ಪ್ರೈಸಸ್ ಇಂಚನೆ ಮಾತ ಪ್ರಾಯೋಜಕರಿಗೆ ಮೋಕ್ಯದ ಸೊಲ್ಮೇಲೆನು ಸಂದಾಯ ಮಲ್ತಂದುಲ್ಲ ಪೊರ್ಲುದ ತೀರ್ಪುನು ಕೊರ್ನಂಚಿನ 2 ಜನ ತೀರ್ಪುಗಾರರ ನಕ್ಲಿಗೆ ಗೌರವದ ಸೊಲ್ಮೇಲೆ ವೇದಿಕೆದ ಮೆತ್ತು ಬತ್ತದ ಪ್ರದರ್ಶನ ಮಲ್ತದ ಇಡೀ ಸಮಾಜಗೂ ಬೋಡಿತಿನಂಚಿನ ಪೊರ್ಲುದ ಸಂದೇಶನು ಕೊರ್ನಂಚಿನ ಎನಿತ ಕಲಾ ತಂಡದ ಮಾತ ಕಲಾವಿದರಿಗೆ ಅಂಚನೆ ಈ ಕಾರ್ಯಕ್ರಮ ತೋಂದು ಪುನಂಚಿನ ನಿಕ್ಲೆಗ್ ಪಂಡ ನಮ್ಮ ಟಿವಿದ ವೀಕ್ಷಕರಿಗೆ ಸೊಲ್ಮೆನನ್ನು ಸಂದಾಯ ಮಲ್ತಂದು ಇನ್ನಿತ ಸಂಚಿಕೆಯನ್ನು ಇಡೆಗೆ ಮುಗಿತಂದುಲ್ಲ ನನ್ನ ಬರ್ಪಿನಂಚಿನ ಸಂಚಿಕೆಡು ಚಾತುರ್ಪುನ ತೊಜ್ಪಾಯರೆ ಅಂಚನೆ ಈ ಪಂಥದ ಸವಾಲನ್ನು ಗೆತ್ತೊಂಡ್ರೆ ಬರೊಂದು ಪುನಂಚಿನ ಕಲಾವಿದರು ವಾ ನಮನದ ಪರ್ಫಾರ್ಮೆನ್ಸ್ ಕೊರ್ಪೇರು ಪನ್ಪಿನೇನು ನಮ್ಮ ಮಾತೆರ್ಲ ಕಾತೊಂದು ಪುಗ